ನಮಸ್ತೆ ಮಾತೆರೆಗಳ ಎಸ್ ಜೆ ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗಳ ಸ್ವಾಗತ. ಮಾತೆರೆಗಳ ಏನು ಪನ್ಪುನಿ ವಿಡಿಯೋ ತೂದೊಂದು ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆಂದು ಬೊಕ್ಕ ನಿಖಲ ಫ್ರೆಂಡ್ಸ್ ನಕ್ಲೆಗೆ ಶೇರ್ ಮನ್ಪಲೆಂದು ಅಂಚ ಬೊಕ್ಕ ಕೋಡೆದ ಗಾಳಿ ತೆಡ್ಲು ಪೂರ ಎಂಚೇತ ನಿಖಲ ಊರುಡು ನಮ್ಮ ಊರುಡು ಇಡೀ ಧೂಳು ಪಂಡ ಧೂಳು ಒಂದೇ ಅಲ್ಪೊಂಡತಿ ತೂಳುಡು ನಮ್ಮ ಜಾಲ್ ತೋಜೊಂದಿಜ್ಜಾನೆ ಇಡೀ ಫುಲ್ ಕಜವು ಜಾಲ್ಡ್ ಪೂರ ಇತ್ತೆ ಕಾಂಡೆಲ್ಲಕ್ಕದು ಐನು ಕ್ಲೀನ್ ಮಂತೀನಿ ದಾದ ಪಂಡ ಇತ್ತೆ ಮಾತ ಹಂಚ ಗಾಳಿ ಮಾತ ಬತ್ತಂಡ ಬಾರಿ ಬಂಗನೆ ಫಂಕ್ಷನ್ಗೆ ನಮಕ್ ಶೀಟುಲ ಒರಿಯಂದು ಕೋಟೆದ ಗಾಳಿಗೆ ಏರ್ಲ ಶೀಟು ಬಾರ್ದಿತ್ತೇರ್ನಲ್ಲ ಒರಿಯಂದು ಆ ನಮ್ನೆದ ಗಾಳಿ ಇತ್ತನು ತೆಡ್ಲೆಲ ಅಂಚೆನೆ ಸ್ಟಾರ್ಟಿಂಗ್ ಇಂಚೆನೇನ ದಾದನ ತುಲೆನ್ನ ಬಂಗಾರಿ ಲಕ್ಕೊಂದು ಬತ್ತಿನ ಮಾತ್ರ ಹಾಯ್ ಪಲ್ಲೆ ಬಾಬಾ ಹಾಯ್ ಹಾಯ್ ಪನ್ ಪೂಜಾರ ತುಲೆ ಲಕ್ಕಿನ ಹತ್ರ ತುಲೆ ಜೀರಿಗೆ ಕಸ ಎದೀತೆ ಎನ್ನ ಮಗಕ್ಕೊಂತೆ ತಂಪಾಪುಂಡು ಪಂಡ ಎನ್ನ ಮಗಕ್ಕೆ ಒಂಚೂರು ತಂಪು ಮನ್ಕೊಡು ಬಂತೇರಿ ಡಾಕ್ಟ್ರ್ ಈಟ ಆದವು ಮತ್ತು ಪೂರ್ಣಿಗೆ ಜ್ಯೂಸ್ ಪೂರ ಮಂತು ಕೊರ್ಲೆಂದು ಇತ್ತೆ ಸೆಕೆ ಜಾಸ್ತಿ ಐತೆ ಅಂಚ ಅದು ಅಂಚ ಆಪುನಿ ಪೂರ ಬೊಕ್ಕ ಐಟ್ ಎಲ್ಲಿಯ ಬೂರ್ನಿ ಮಲ್ಲ ಬೂರ್ನಿ ಅಂತ ಅನ್ಪೇರಿ ಮೇಟ್ ಬೂರ್ನಿ ಇಟ್ಟು ಬೇಗೊಂಚೂರು ಮಲ್ಲನೇ ಬೂರ್ದಿನಿ ಅಲ್ಲೇ ಪೂರ ಮಸ್ತ್ ಒಂದು ಆತಂದು ಫಸ್ಟಿಗೆ ಎಂಕ್ಲಿಗೆ ಎಂಚಿನ ಅಂದವು ಗೊತ್ತಾಯ್ಜಿ ಒಂಥರ ದುಂಬು ಎಂಕ್ ಬೂರ್ದಿತ್ತಂದು ಒಂಥರ ಗಜ್ಜಿದ ಲೆಕ್ಕ ಬೂರ್ದಿತ್ತಂದು ಒಂದು ಅಂಚತ್ತು ಬೊಕ್ಕ ನಮ್ಮ ಮುಲ್ಪದಾರ ನೆರೆಕರೆ ತಾರ ಪಂಡೇರು ಅವು ಮೇಲ್ಡು ಬೂರ್ ಲೆಕ್ಕನೆ ಉಂಡು ಒಂದು ಅಂಚ ಡಾಕ್ಟರ್ ತೋಚ್ಮನಗ ಆರು ಪಂಡೇರು ಅಂದು ಅಂಚ ಐಂದಿಂತ ಮರ್ದು ಕೊರ್ದಿತ್ತೇರು ಐಂದಿಂತ ಖಾಲಿ ಅದು ಪಿರಕನತ್ತ ನಮ್ಮ ಮರ್ದು ಅಂಚ ಇತ್ತೆ ಒಂಚೂರು ಕಮ್ಮಿ ಉಂಡು ತೊಂದರೆಜ್ಜಿ ಅಂಚ ಬೊಕ್ಕ ಇತ್ತೆ ಮೀನು ಮಾತ ಮನ್ಪುಲೆ ಕೆಜ್ಜಿ ಹಾಗೆ ಮೀನು ಪಂಡ ಮಸ್ತ್ ಇಷ್ಟ ತೆತ್ತಿ ಅಂಡಲ್ಲ ಹೊಡಿತ್ತನು ಇತ್ತೆ ಇಜ್ಜಿ ಸುಮಾರು ದಿನ ಅಂಡತೆ ಅಂಚ ತೌತೆದ ತಲ ಪುಳಿ ಮಿಂಚು ಮನ್ಪುಗ ಇನ್ನಿಂದು ಐತ ರೆಸಿಪಿನಿ ಅನ್ನಿಟ್ಟು ಶೇರ್ ಮನ್ಪನಿಕ್ಲಿಗೆ ಬೊಕ್ಕ ಮೆಗ್ದಿನ ಬಾಲಿನ ಕೊಡೆ ಡಿಸ್ಚಾರ್ಜ್ ಮಂತದೇರು ತೆಂಚೂರು ಹುಷಾರಿಲ್ಲೇರು ಬಾಬಾ ಅಂಚ ಬೊಕ್ಕ ಮಾಮಿನ ಬಗ್ಗೆ ಪುನಿಕ್ಲೆಗೆ ಏಪ ಆಪ್ರೇಷನ್ ಅಂದು ಅರೆಗೆ ಏಪನ್ ಪಂತಿಜೇರಿಗೆ ನನ್ನ ಗುರುವಾರ ಪಂತೇರಿಗೆ ಎಲ್ಲಂಜಿ ಗುರುವಾರ ದಾನಿ ಶನಿವಾರ ಮಿನಿ ಮನ್ಪು ಅಂದ್ ಪಂತೇರಿಗೆ ಬೊಕ್ಕ ಅವಲ ಸರಿ ಗೊತ್ತಿಜ್ಜಿ ಅಕ್ಲಂಚೆನದೆ ಏಪ ಮನ್ಪೇರಿಂದು ಕನ್ಫರ್ಮ್ ಇಜ್ಜಿ ಅಂಚ ಹುಷಾರಿಲ್ಲೇರು ಮಾಮಿ ತೊಂದರೆ ಹುಷಾರಿಲ್ಲೇರಿತ್ತೆ ತುಲೆ ತೌತೆ ಪಚ್ಚೆ ಪಚ್ಚೆ ಉಂಡು ಎಡ್ಡೆಂಡು ತೌತೆ ಕೈ ಪೂಜಿಂದು ತೌತೆ ರಡ್ಡಿತ್ತು ನಿಂಚಿನ ತೌತೆ ಐಟು ಒಂಜಿ ಮುರಣಿ ತೌತೆಲ್ಲ ನುರ್ಗಿಯೆಲ್ಲ ಸಾಂಬಾರು ಮಂತದೆ ಎಡ್ಡೆಂಡು ತೌತೆ ಅಂಚ ಐನೊಂಜಿ ನಿತ್ತೆ ಪುಳಿ ಮಿಂಚಿ ಮನ್ಪುಗ ಅಂದು ಆಯ್ತಾ ರೆಸಿಪಿ ತುಲಿ ತೌತೆ ಪೂರ ಮೂರ್ದಾಂಡ್ ನನ್ನನೇನೊಂಜಿ ಬೆಯ್ಯರ ದೀಕ ಮುಂಚೆ ಫ್ರೈ ಮನ್ಪುಗ ಫಸ್ಟ್ ಇಲ್ಲಿಯ ತೌತೆ ಎಂತೆ ಯಾವ ಮುಂಚೆಯಿಂದ ನೆಕ್ಸ್ಟ್ ಸಾಮಾನು ಪಾಡ್ಗ ತಲೆ ಕೊತ್ತಂಬರಿ ಈತು ಕೊತ್ತಂಬರಿ ಬೋಡು ಸಾಸಿವೆ ಓವಾ ಮೆಂತೆ ಜೀರಿಗೆ ಅರ್ಧ ಸ್ಪೂನ್ ಮತ್ತು ಕಡಲೆಬೇಳೆ ಗೀತೇನು ಫ್ರೈ ಮನ್ಪುಗ ಕೈಯನ ಬೇರು ಸೊಪ್ಪಾಡ್ಗ ಯಾವ ಫ್ರೈ అయినా ಗ್ಯಾಸ್ ಆಫ್ ಮನ್ಪುಗ ಇಷ್ಟೊಂದು ಪುಳಿ ಪಾಡ್ಗ ತುಲೆ ತುಲೆ ತವತೆ ಬೇಯ್ತೇನೆ ಉಪ್ಪು ಪಾಡ್ಗ ನಾನು ಒಂಜಿ ಈತ್ ಬೆಲ್ಲ ಪಾಡ್ಗ ತುಲೆ ಎಡ್ಡೆ ಬೆಲ್ಲ ಪಾಡ್ನ ತುಲೆ ನೆಕ್ ಗ್ರೇವಿ ಪಾಡ್ಗ
ತೌತೆ ಪುಳಿ ಮುಂಚಿ ಬಂತಿ ಬೊಕ್ಕ ಮಸ್ತ್ ಗಸಿ ಅಂಡ್ ಎಡ್ಡೆ ಆಪುಜಿ ತುಲೆ ಇಂಚ ಈತ ತೆಳು ಬೋಡು ಅವಳ ರೈಸ್ಗೆ ಸೋಕಾಪುಂಡು ತುಲೆ ಒಂದು ಕೊದಿಯಾಡು ಶೋಕು ತುಲೆ ಒಂದು ಶೋಕು ಕೊದಿನ ನೆಕ್ಕೊಂಜಿ ಒಗ್ಗರಣೆಗೆ ರೆಡಿ ಮನ್ಪುಗ ಒಂಚೂರಿನಿ ಪುಳಿ ಮುಂಚಿ ತಿನ್ಕ ಅಂದು ಇಂದಾಯಪಂಡ ಮಸ್ತ್ ದಿನ ದಿಂಚಿ ತರಕಾರಿ ಚಪ್ಪೆ ಚಪ್ಪೆ ಹಾಕೊಂಡು ಬಾಯಿಗೆ ಅಂಚ ತುಲೆ ಎಣ್ಣೆ ದೀತೆ ಒಗ್ಗರಣೆಗೆ ಸಾಸಿವೆ ಪಾಡ್ಗ ತುಲೆ ಸೌತೆದ ಕೊಜ್ಜಲು ರೆಡಿ ಆಂಡ್ ಮಾತ ತರಕಾರಿದ ಕஷ்ಪು ಮಂತ ತಿನ್ನಗ ತರಕಾರಿಯೇ ತಿನ್ಕಂದ ಹಾಕೊಂಡು ನಿಕುಲ್ಲವರ ಟ್ರೈ ಮನ್ಪಲೆ ತುಲೆ ಎನ್ನ ಮಗಲೇನ ಬೇಲೆ ತುಲೆ ಬಾಜಿರಂದು ಕೋರಿಗೆ ಪಾಡ್ನ ಪೂರ ಬಿರ್ಕದೀತಲ್ ತುಲೆ ಇಲ್ಲ ಎಪ್ಪುನಾಗ ಓ ಪನ್ಪುನಿ ಮಾತ್ರ ತಂದೆ ತುಲೆ ಐತೆ ತುಪ್ಪುನ್ ತುಲೆ ದಾಲ ಗುತ್ತಿ ಚಲ್ನೆಕ ಆ ಡಬ್ಬಿಗ್ಲ ನೀರು ಮೈತದ ಜೋಕುಲು ನಮ್ಮ ಬೇಲೆ ಮನ್ಪುನ ಜೋಕುಲು ಮಿತ್ತೊಂಜಿ ಕನ್ನದಿ ಓಡು ಅನ್ಪುನ ನೆಕ್ಕಿದ್ದಿ ಅವು ದಾದ ಮಂತೀನಿ ಅಪ್ಪೀರ ಅವು ದಾದ ಮಂತೀನಿ ಹಿಡತುಲೆ ತೆಲಿಪುಂತುಲೆ ಗಾಲ ಗೊತ್ತಿ ಚಲ್ನೆಕ ತುಲೆ ನನ್ನ ಪೂರ ನೆನ್ನೆ ಕ್ಲೀನ್ ಮನ್ಪೊಡು ಇನ್ನಿತ ವಿಡಿಯೋ ಈತೆ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.